ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/3/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕ್ಲೆ ನೆನಪುಡಿತದು ಬೇತೆಕ್ಲೆಗ್ಲ ನೆನಪುದ ಅಭ್ಯಾಸ ಮಲ್ಪಲೆ. ಯೋಗ ಮಲ್ಪುನಕ್ಲ ಬುದ್ಧಿಯೋಗ ಅಲ್ಪ ಮುಲ್ಪ ತಿರುಗರಪಲ್ಲಿ. ಪ್ರಶ್ನೆ: ವಾ ಜೋಕ್ಲ ಮಿತ್ತು ಮಸ್ತ್ ಮಲ್ಲ ಜವಾಬ್ದಾರಿಯುಂಡು, ಅಕುಲು ವಾ ಪಾತ್ರದ ಮಿತ್ತು ಮಸ್ತ್ ಗಮನ ಕೊರಡು. ಉತ್ತರ: ವಾ ಜೋಕುಲು ನಿಮಿತ್ತ ಶಿಕ್ಷಕಾದ ಬೇತೆಕ್ಲೆಗ್ಲ ಯೋಗ ಮಲ್ಪವೆರು ಅಕ್ಲ ಮಿತ್ತು ಮಸ್ತ್ ಜವಾಬ್ದಾರಿ ಉಂಡು. ಒಂಜಿ ವೇಳೆ ಯೋಗ ಮಲ್ಪವನ ಸಮಯದ ಬುದ್ಧಿ ಪಿದೈಗೆ ತಿರುಗುನು ಬಂದಿತ್ತಂಡ ಅಂಚಿನಕುಲು ಸೇವೆದ ಬದಲು ಸೇವಾ ಭಂಗ ಮಲ್ಪೆರು. ಐನದವರ ಈ ಗಮನೊಪ್ಪಡು ಎನ್ನ ಮೂಲಕ ಪುಣ್ಯದ ಕಾರ್ಯನೇ ಒಂದೊಪ್ಪಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಬಾಬಮ್ಮ ಮಾತ ಜೋಕ್ಲೆಗ್ ಸುರುಕು ಮುಲ್ಪ ಕುಲೊಂದು ಲಕ್ಷ್ಯೋಡು ಸ್ಥಿತಾಲೆ ಆತನ ಲಕ್ಷ್ಯೋಡು ಸ್ಥಿತ ದೃಷ್ಟಿನ ಕೊರ್ಪೇರು. ಎಂಚೆಯನ ಶಿವಬಾಬನ ನೆನಪುಡು ಕುಲ್ದೇನೋ ಅಂಚನೆ ನಿಕುಲ ಶಿವಬಾಬನ ನೆನಪುಡು ಕುಲ್ಲುಲೆ. ಪ್ರಶ್ನೆ ಉದ್ಭಾವನು: ಏರು ಎದುರುಡು ಯೋಗ ಮಲ್ಪೆರೆ ಕುಲ್ದೆರೋ ಅಕುಲು ಇಡೀ ಸಮಯ ಶಿವಬಾಬನ ನೆನಪುಡುಪ್ಪೇರು. ಓ ಬೇತೆಕ್ಲೆಗ್ಲ ಆಕರ್ಷಣೆ ಆಪುಂಡು. ನೆನಪುಡುಪ್ಪುನಗ ಮಸ್ತ್ ಶಾಂತಿ ಇಡುಪ್ಪೇರು. ಅಶರೀರಿಯಾದ ಶಿವಬಾಬನ ನೆನಪುಡುಪ್ಪುನಗ ಬೇತೆಕ್ಲೆಲ್ಲ ಶಾಂತಿ ಇಡ್ಲೆ ತಂದು ಪೋಪೇರು. ದೇವಂಡ ಶಿಕ್ಷಕ ಅದು ಕುಲ್ಲುರತ್ತೆ. ಒಂಜಿ ವೇಳೆ ಶಿಕ್ಷಕರೇ ಸರಿಯಾದ ರೀತಿಯಲ್ಲಿ ನೆನಪುಡು ಇಜ್ಜಂದಿತ್ತಂಡ ಬೇತೆಕ್ಲ ಉಪ್ಪರೆ ಸಾಧ್ಯ ಇಜ್ಜಿ. ಸುರುಕಿ ಸಂಕಲ್ಪ ಮಲ್ಪುಡು ಯಾನು ವಾ ಪ್ರಿಯತಮ ಬಾಬಗ್ ಪ್ರಿಯತಮೆ ಆದ್ರಲೆ ಅಕ್ಲ ನೆನಪುಡೆ ಕುಲ್ದೇನೋ. ಪ್ರತಿಯೊರ್ಲ ಈ ರೀತಿ ನಿಕುಲೊಟ್ಟಿಗೆ ಕೇನೊಲ್ಲೆ. ಒಂಜಿ ವೇಳೆ ಬುದ್ಧಿ ಬೇತೆ ಕಡೆ ಬಿದದು ಪೋಪುಂಡು, ದೇಹಾಭಿಮಾನಡು ಬತ್ತದ ಬುಡುಪುನು ಹೊಂದಿತ್ತಂಡ ಅಕ್ಲು ಸೇವೆನತ್ತು ಸೇವಾ ಭಂಗ ಮಲ್ಪೆರೆ ಕುಲ್ದಿರು ಬಂದರ್ಥ. ಇನ್ನು ತಿಳುವಳಿಕೆದ ಪಾತ್ರತ್ತೆ ಅಗಲು ಒಂತೆಲ ಸೇವೆ ಮಲ್ತೆಲೆ ಕಾತಜಿ ಅಂಚನೆ ಕುಲ್ದಿರಂದಿತ್ತನ್ನ ನಷ್ಟನೆ ಮಲ್ಪೆರು. ಶಿಕ್ಷಕರನ ಪಂಡ ಸಹೋದರ ಸಹೋದರಿ ಬುದ್ಧಿಯೋಗನೆ ತಿರುಗೊಂದಿತ್ತಂಡ ಅಕಲು ಇಂಚಿನ ಸಹಯೋಗ ಕೊರ್ಪೇರು. ಏರು ಶಿಕ್ಷಕ ಅದು ಕುಲ್ಲಿರೋ ಅಕಲು ಅಕಲೊಟ್ಟಿಗೆ ಕೇನೊಲ್ಲೆ ಯಾನ ಪುಣ್ಯದ ಕಾರ್ಯವನ್ನು ಮಲ್ತೊಂದಿರ್ಲೇನೆ. ಒಂಜಿ ವೇಳೆ ಪಾಪದ ಕಾರ್ಯವನ್ನು ಮಲ್ತೊಂದಿತ್ತರಡ ದುರ್ಗತಿ ಪಡೆಪೇರು, ಪದವಿ ಭ್ರಷ್ಟ. ಒಂಜಿ ವೇಳೆ ಅಂಚಿನಕ್ಲೆನ ಗತಿಗೆದ ಮಿತ್ತು ಕುಲ್ಲ ಅವರಿಂದಿತ್ತಂಡೈಕ್ ನಿಕುಲು ಜವಾಬ್ದಾರಪರು. ಶಿವಬಾಬಾ ಮಾತ್ರನಲ ತೆರಿಯೊಂದೇರು. ಈ ಬಾಪ್ತಾದಲ ಸಹ ಮಾತ್ರನಲ ಸ್ಥಿತಿನ ತೆರಿಯೊಂದೇರು. ಶಿವಬಾಬಾ ಪನ್ಪೇರು ಬೇರು ಶಿಕ್ಷಕ ಅದು ಕುಲ್ತೇರು ಬೊಕ್ಕ ಬೆರ್ನ ಬುದ್ಧಿಯೋಗ ತಿರುಗೊಂದುಪ್ಪುಂಡು. ಐರ್ದವರ ಮೊಕ್ಕಳು ಬೇತಕ್ಲಿಗೆ ದಾದ ಸಹಯೋಗ ಕೊರ್ಪೇರು. ನಿಕುಲು ಬ್ರಾಹ್ಮಣ ಜೋಕ್ಲು ಶಿವ ಬಾಬನ ಜೋಕ್ಲಾದು ಅರೆರ್ದ ಆಸ್ತಿನ ಪಡೆಯರೆ ನಿಮಿತ್ತ ಆದುಲ್ಲಾರು. ಬಾಬಾ ತೆರಿಪೋಯರು, ಹೇ ಆತ್ಮ ಆತ್ಮರೇ ಏನ ನೊರಿಯನ ನೆನಪು ಮಲ್ಪುಲೆ. ಶಿಕ್ಷಕ ಅದು ಕುಲ್ಲುವರ ಪಂದಿತ್ತಂಡ ನಲ್ಲ ಎಡ್ಡೈ ಸ್ಥಿತಿನ ಕುಲ್ಲುಲೆ. ವಾಸ್ತವಡು ಪ್ರತಿಯೊರ್ಲ ಬಾಬನು ನೆನಪು ಮಲ್ಪಡಾಪುಂಡು. ವಿದ್ಯಾರ್ಥಿ ತನ್ನ ಸ್ಥಿತಿನ ತೆರಿನುಲಿ. ಪ್ರತಿಯೊರಿಗಳ ತೆರಿದು ಯಾನು ತೇರುಗಡೆ ಅಪ್ಪೆನೆ ಅತ್ತಿಜ್ಜೆ ಶಿಕ್ಷಕರಲ್ಲ ತೆರಿಯೊಂದುಪ್ಪೇರು. ಒಂಜಿ ವೇಳೆ ಖಾಸಗಿ ಶಿಕ್ಷಕರನ್ನು ದೀವಂಡರಡ ಅಕಲಿಗಳ ತೆರಿದುಪ್ಪುನು ಈ ವಿದ್ಯೆಡು ಎರಾಂಡಲ ವಿಶೇಷ ಶಿಕ್ಷಕರನ್ನು ದೀವನ್ನಾಂಡ ದೀವನುಲಿ. ಮುಲ್ಪ ಒಂಜಿ ವೇಳೆ ಎರಾಂಡಲ ಎಂಕ್ಲೆನ್ ಯೋಗಡು ಕುಲ್ಲದು ಕುಲ್ಲಲಿ ಬಂದು ಕೇಂದ್ರಡ ಭಾವನ ಆದೇಶನೇ ಆದೊಂಡು. ಜೋಕ್ಲೆ ಏನ ನೋರಿಯ ನೆನಪು ಮಲ್ಪಲಿ. ನಿಕುಲು ಪ್ರಿಯತಮೇ ಆದುಲ್ಲಾರು. ನಡತೊಂದು ತಿರುಗೊಂದು ತಮ್ಮ ಪ್ರಿಯತಮನ ನೆನಪು ಮಲ್ಪಲೆ. ಸನ್ಯಾಸಿ ಅಂಡ ಬ್ರಹ್ಮತತ್ವ ನೆನಪು ಮಲ್ಪೇರು. ಎಂಗಳು ಪೋದು ಬ್ರಹ್ಮಡ ಲೀನಾಪ ಪಂತ ತೆರಿವೆರು. ಏರು ಹೆಚ್ಚ ನೆನಪು ಮಲ್ಪರು ಅಕಲ ಸ್ಥಿತಿಲ ಎಡ್ಡೆ ಅದುಪ್ಪುಂಡು. ಪ್ರತಿಯೊರಿ ಎಡ್ಲ ಓ ಆಂಡಲೊಂಜಿ ವಿಶೇಷತೆಯಂತೂ ಉಪ್ಪುನತ್ತೆ. ನೆನಪದ ಯಾತ್ರೆ ಉಪ್ಪರು ಪಂಡು ಪನ್ಪೇರು. ಸ್ವಯಂ ಕೂಡ ನೆನಪುಡು ಪೋಡಾಪುಂಡು. ಬಾಬನ ಕೈತಲ್ ಕೆಲವರು ಸತ್ಯವಂತರು, ನನ ಕೆಲವರು ಸತ್ಯವಂತರು ಉಲ್ಲೇರು. ಸ್ವಯಂ ನಿರಂತರ ನೆನಪುಡುಪ್ಪುನ ಮಸ್ತ್ ವಿರಳ. ಕೆಲವರಂತೂ ಬಾಬನೊಟ್ಟಿಗೆ ಮಸ್ತ್ ಸತ್ಯವಾದುಪ್ಪೇರು. ಈ ಬ್ರಹ್ಮವರ ತಮ್ಮ ಅನುಭವವನ್ನು ನೀಗಲು ಜೋಕ್ಲಿ ತೀರ್ಪೇರು. ಯಾನೊಂತೆ ಸಮಯ ನೆನಪುಡುಪ್ಪೆ ಕೂಡ ಮರೆತು ಬಿಡ್ಪೆ. ದಯಪಂಡ ಬೇತಮಿತ್ತು ಮಸ್ತ್ ಜವಾಬ್ದಾರಿ ಉಂಡು. ಎತ್ತೊಂಜಿ ಜನ ಜೋಕ್ಲು ನಿಕಲು ಜೋಕ್ಲೆಗ್ ಇನ್ನುಲ ಸಹ ಅರ್ಥ ಆದುಪ್ಪುಜಿ. ಈ ಮುರುಳಿಲ್ಲ ಶಿವಬಾಬಾ ಪನ್ಪೆರೆ ಅತ್ತು ಬ್ರಹ್ಮಬಾಬಾ ಪನ್ಪೆರೆ. ದೇಪಂಡ ರಡ್ಡು ಜನಲ ಒಟ್ಟಿಗೆ ಉಳ್ಳಿರತ್ತೆ ಯಾನ್ಲ ಸಹ ಶಿವ ಬಾಬಾನು ನೆನಪು ಮಲ್ಪೆ ಬಂದು ಈ ಬ್ರಹ್ಮ ಮಲ್ಪೇರು ಬೇರ್ಲ ಸಹ ಜೋಕ್ಲಿಗೆ ಯೋಗ ಮಲ್ಪವೇರು ಬೇರು ಕುಲ್ಲುನಗ ತೂಪೇರು ಏತು ಆಳವೈನ ಶಾಂತಿ ಏರ್ಪಾಡಪನು ಮಸ್ತ್ ಜನನು ಸೆಲೆಬಿರು ಬಾಬತ್ತೆ ಐನರ್ದವರನೆ ಪನ್ಪೇರು ಜೋಕ್ಲಿ ನೆನಪದೆ ಯಾತ್ರೆಡು ಸುರುಕು ಸ್ವಯಂ ನೆನಪುಡು ಪಡಾಪುಂಡು ಕೇವಲ ಪಂಡಿತ ಇರಬಲ್ಲಿ ನೆನಪುಡು ಇಜ್ಜಿ ಬಂದಿತ್ತನ ಅಂತಿಮುಡ ಅನ್ನು ಬಿಡುಪಾರು ಮಮ್ಮ ಬಾಬಾ ಅಂತೂ ಶ್ರೇಷ್ಠ ಪದವಿಯಾದುಳ್ಳಿರು ಒರಿಲಗನೆ ನಲ್ಲ ಮಾಲೆಯಾದಿಜ್ಜಿ ಒಂಜಿ ಮನಿಲ ಸಹ ನಲ್ಲ ಪೂರ್ಣ ಆದಿಜ್ಜಿ ಸುರುಕು ಜೋಕ್ಲಿಗು ಲಿಫ್ಟ್ ಬರ್ರೆಗಾದು ಮಾಲೆಯನ್ನು ಮಲ್ತೊಂದಿತ್ತಿರಾಂಡ ತೀಕ್ಷ್ಣವಾದಿತ್ತಿನಕ್ಲೆಲ್ಲ ಸಹ ಮಾಯ ಸಮಾಪ್ತಿ ಮಲ್ತು ಬರ್ತದೆ ಮಹತಲ ಸೇವೆದ ಮಿತ್ತ ಅವಲಂಬಿತ ಆದುಂಡು ಐನರ್ದವರ ಏರು ಎದುರುಡು ಯೋಗ ಮಲ್ಪೇರ ಕುಲ್ಲುವಿರೋ ಆಕಳು ಇದೆಲ್ಲ ತೆರೆಯುನೋಡು ಯಾನು ಸತ್ಯ ಶಿಕ್ಷಕ ಅದು ಕುಲ್ಲೋಡು ಇಜ್ಜಂದಿತ್ತ ನನ್ನ ಬುದ್ಧಿ ಅಲ್ಪ ಮುಲ್ಪ ಬಿದರ್ದು ಬಂದು ಪನೋಡು ಯಾನ್ ಮುಲ್ಪ ಕುಲ್ಲೇರು ಯೋಗ್ಯ ಆದಿಜ್ಜಿ ಬಂದು ಸ್ವಯಂ ನೇರವಾದ ಪನೋಡು ನಿಗಲೆಪೋದು ಕುಲ್ಲುನತ್ತು ಕೆಲವರು ಭಲೆ ಮುರುಳಿನ ಓದುದು ಪನ್ಪುಚೀರು ಅಂಡ ನೆನಪುಡುಪೀರು ಮುಲ್ಪಂತೂ ರಡ್ಡೆಟ್ಲ ತೀಕ್ಷ್ಣವಾದ ದುಂಬುಕೋಡು ಮಸ್ತ್ ಎಡ್ಡೆ ಪ್ರಿಯತಮಾದುಲ್ಲೇರು ಐತವರ ಅರೇನು ಮಸ್ತ್ ನೆನಪು ಮಲ್ಪೋಡು ಇಂದಿಟಿ ಪರಿಶ್ರಮ ಉಂಡು ಬಾಕಿ ಪ್ರಜೆಕ್ಲಾಪನೋ ಸಹಜ ಆದುಂಡು ದಾಸ ದಾಸ್ಯಪನೋ ಮಲ್ಲ ಪಾತರತ್ತು ಅಂಚಿನಕ್ಲು ಹೆಚ್ಚ ಜ್ಞಾನ ಒಂದೇ ತೊಣಜೇರು ಎಂಚ ತುಲೆ ಜ್ಞಾನ ಯಜ್ಞದ ಭಂಡಾರಿ ಪಂಡ ಭೋಲಿ ದಾದಿ ಮಾತೆರಲ್ಲ ಮಸ್ತ್ ಖುಷಿ ಪಡಿಸವಿರು ಏರಿಗಳ ದುಃಖ ಗುರುಪುಜೇರು ಮಾತೆರಲ ಮಹಿಮೆ ಮಲ್ಪೇರು ವಾಹು ಶಿವಬಾಬುನ ಭಂಡಾರಿ ನಂಬರು ನಾದುಲ್ಲೇರು ಮಸ್ತ್ ಜಂತ ಮನಸ್ಸನ್ನು ಖುಷಿಪಡಿಸವರು ಬಾಬಲ ಸಹ ಜೋಕ್ಲ ಮನಸ್ಸನ್ನು ಖುಷಿಪಡಿಸವನ್ನು ಬೈದೇರು ಬಾಬಾ ತೆರಿಪೇರು ಏನೋ ನೆನಪು ಮಲ್ಪಲೆ ಬೊಕ್ಕ ಈ ಚಕ್ರವನ್ನು ಬುದ್ಧಿ ಇಡ್ತೀವಲ್ಲೇ ಇತ್ತೆ ಪ್ರತಿಯೊರ್ಲ ತಮ್ಮ ಕಲ್ಯಾಣ ಮಲ್ಪಡಾಪುಂಡು ಅವಿಶ್ರಾಂತ ಸೇವೆ ಮಲ್ಪಡು ಮಸ್ತ್ ದಯ ಹೃದಯ ಓಡಾಪುಂಡು ಮನುಷ್ಯರು ಮುಕ್ತಿ ಜೀವನ್ ಮುಕ್ತಿಗಾದ ಮಸ್ತ್ ತಿರುಗುವರು ಏರುಗಳ ಸದ್ಗತಿದ ಬಗ್ಗೆ ತೆರಿದಿನ ಇಚ್ಚಿ ಒಲ್ಪೊರ್ದು ಬತ್ತೆನೋ ಅಡಿಗೆ ಪಿರ ತಿರುಗದು ಪೋಡು ಬಂದು ತೆರಿವಿರು ನಾಟಕ ಮನ್ಪನೆಲ್ಲ ತೆರಿವು ನೀರು ಅಂಡ ಐತಲೆಕ್ಕ ನಡಪುಜೇರು ತುಲೆ ತರಗತಿಗೆ ಕೆಲವೊಂಜಿ ಕಡೆ ಮುಸಲ್ಮಾನರು ಬರ್ಪೇರು ಅಕುಲೆ ಪನ್ಪೇರು ಎಂಕುಲು ಮೂಲತಃ ದೇವಿ ದೇವತ ಧರ್ಮದಕಲಾದಿತ್ತ ಐದು ಬೊಕ್ಕ ಬೋದು ಎಂಕುಲು ಮುಸಲ್ಮಾನ ಧರ್ಮಡು ಸೇರ್ದ ಎಂಕುಲು 84 ಜನ್ಮನು ತಂದ ಸಿಂಧುಡ್ಲ 5 ಆಜಿ ಜನ ಮುಸಲ್ಮಾನರು ಬರದಿತ್ತೇರು ಇತ್ತೆಲ್ಲ ಬರ್ಪೇರು ದುಂಬು ನಡಪೇರೆ ಅತ್ತಿಜ್ಜೆ ಬಂದು ತೂಡು ತೇಪಂಡ ಮಾಯೆ ಸಹ ಪರೀಕ್ಷೆಯನ್ನು ತೆತ್ತುಂಡು ಕೆಲವರು ಬಲವಾದ ಉಂತುವರು ಕೆಲವರು ಉಂತುಜೇರು ಏರು ಮೂಲ ಬ್ರಾಹ್ಮಣ ಧರ್ಮದಕ್ಲಾದ ಉಪ್ಪಿರೋ ಅಕಲು ಏರು 84 ಜನವನ್ನು ದೇತೊಂದು ಉಪ್ಪಿರೋ ಅಕಲು ಏಪಲ ಗತ್ತುಜೇರು ನಲ್ಲ ಕೆಲವರು ಕಾರಣಿಜ್ಜಂದ ಪಿದರ್ದು ಪೋಪೇರು ದೇಹಾಭಿಮಾನ ಬತ್ತು ಬುಡುಪುಂಡು ನೀಕಲು ಜೋಕುಲಂತು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪಡಾಪುಂಡು ಇಜ್ಜಂದ ಎತ್ತಂಡ ವಾ ಪದವಿನ ಪಡೆಪರು ತಮ್ಮ ಕಲ್ಯಾಣಗಾದ ಇಲ್ಲು ಮಟ್ಟನು ಬುಡ್ಲೆ ಅಂಚಂದು ಪಂದು ನಿಕುಲ್ದಾಲ ಬಾಬನ ಮಿತ್ತ ದಯ ತೋಜ್ಪೈಜರು ಬಾಬನ ಜೋಕ್ಲಾಯರು ಬಂದಿತ್ತಂಡ ಅವೇ ರೀತಿ ಸೇವೆಯನ್ನ ಮಲ್ಪಡು ನಿಕಲಿಗಂತೂ ರಾಜ್ಯ ಪದಕ ತಿಕ್ಕೊಂಡು 21 ಜನ್ಮಲು ಸದಾ ಸುಖದ ರಾಜ್ಯ ತಿಕ್ಕೊಂಡು ಕೇವಲ ಇತ್ತೆ ಮಾಯದ ಮಿತ್ತು ಜಯ ಪಡೆಬೋದು ಬೊಕ್ಕ ಬೇತಕ್ಲೆಗಳ ಕಲ್ಪವಾಡಪುಂಡು ಕೆಲವರಂತೂ ಅನುತ್ತೀರ್ಣದ ಬಿಟ್ಪೇರು ರಾಜ್ಯ ಭಾಗ್ಯನು ಪಡೆಯಪ್ಪು ನಾವು ಮಸ್ತ್ ಕಷ್ಟ ಬಂದ ತೆರಿವು ನೀರು ಇದಕ್ಕೆ ಬಾಬಾ ಪನ್ಪೇರು ಈ ರೀತಿ ತೆರಿವು ನಾವು ನಿರ್ಬಲತೆಯಾದುಂಡು ಬಾಬಾ ಕಾಸ್ತಿನ ನೆನಪು ಮಲ್ಪುನಂತೂ ಮಸ್ತ್ ಸಹಜ ಆದುಂಡು ಜೋಕ್ಲೇಡ ರಾಜ್ಯವನ್ನ ಪಡೆಪುನ ಸಾಹಸ ಜಾಯಿನದವರ ಉದಾಸೀನ ಅದು ಕೊಲ್ದು ಬಿಡ್ಪೇರು ತಾನು ದೇತೊಂದು ಚೇರು ಬೇತಕುಲ ದೇತೊಂಡ ಬುಡ್ಪು ಚೇರು ಐನದವರ ಪರಿಣಾಮ ದಾದಾಂಡು ಬಾಬಾ ತೆರಿಪೇರು ಪಗಿಲು ರಾತ್ರಿ ಸರ್ವಿಸ್ ಮಲ್ತದ್ದು ಕಾಂಗ್ರೆಸ್ ದಾಖಲು ಪರಿಶ್ರಮ ಮಲ್ಪೇರು ಏತೊಂಜಿ ಕಷ್ಟ ಸಹಾಯ ಮಲ್ಪೇರು ಆಯ್ನದವರ ಬ್ರಿಟಿಷರು ಹಿಡಿದು ರಾಜ್ಯವನ್ನು ಪಡೆಯುಂಡೇರು. ನಿಗಲಿತ್ತೆ ರಾವಣರದು ರಾಜ್ಯವನ್ನು ಪಡೆಯುವುದಾಪುಂಡು. ರಾವಣಂತೂ ಮಾತೆಲ್ಲ ಶತ್ರುವಾದುಲ್ಲ ಎಂಕುಲು ರಾವಣನ ಮತದಲೆಕ್ಕ ನಡತೊಂದುಲ್ಲ. ಆಯ್ನದವರನೆ ದುಃಖಿಯಾದುಲ್ಲ ಬಂದು ಪ್ರಪಂಚದಕ್ಲೆ ಗೊತ್ತಿ ಜೇರಿಗಳ ಸತ್ಯವೈನ ಸ್ಥಿರವಾಯಿನ ಸುಖ ಇಚ್ಚಿ. ಶಿವಬಾಬಾ ಪನ್ಪಿರಿಯಾನ್ ನೀಕುಲು ಜೋಕುಲಿನ ಸದಾ ಸುಖಿಯಾದ ಮಲ್ಪೆರ ಬೈದೆ ಇತ್ತೆ ಶ್ರೀಮಂತಲಕ ನಡತು ಶ್ರೇಷ್ಠ ಅವಡಾಪುಂಡು. ಏರು ಮಾತ ಭಾರತವಾಸಿಯಾದುಲ್ಲಿರೋ ಅಕುಲು ತಮ್ಮ ಧರ್ಮನು ಮರೆತು ಬಿಡ್ತೀರು ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಇತ್ತೆ ನಿಕುಲು ಜೋಕ್ಲಿಗೆ ಸೃಷ್ಟಿ ಚಕ್ರ ಇಂಚ ನಡಪುನು ಬಂದು ತಿಳುವಳಿಕೆ ದಿಕ್ಕುನು ಆಣ್ಣಲ ಸಹ ಪದೇ ಪದೇ ಮರೆತು ಹೋಗಿರು. ಬುದ್ಧಿ ಉಂತುನಣೆ ಇಜ್ಜಿ ಭಲೆ ಬ್ರಾಹ್ಮಣರಂತೂ ಮಸ್ತಿ ಜನ ಉಳ್ಳೇರು ಅಂಡ ಕೆಲವರು ಕಚ್ಚಾದುಪ್ಪುನ ಕಾರಣ ವಿಕಾರೊಡ್ಲ ಪೊಂದುಪ್ಪೇರು. ಎಂಕುಲು ಬಿ ಕೆ ಅದುಲ್ಲ ಪಂದ ಪನ್ಪೇರು ಅಂಡ ಇಜ್ಜಿ ಏರು ಪೂರ್ಣ ರೀತಿಡು ಬಾಬನ ಆದೇಶದಲ್ಕ ನಡಪುರು ತಮ್ಮ ಸಮಾನಾದ ಮಲ್ತೊಂದು ಉಪ್ಪರು ಅಕುಲೇ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ. ವಿಘ್ನಗಳಂತೂ ಬೋರುಂಡು ಅಮೃತನು ಪರಂದು ಪರಂದು ಕೂಡ ಹೋದು ವಿಘ್ನವನ್ನು ಪಾಡುವರು ಇಂದು ಗಾಯನವಾದವರು ಅಂಚಿನಕಲ ಪದವಿ ದಾದಾಪುನು. ಕೆಲವರು ಪೊಣ್ಣು ಜೋಕುಲು ವಿಕಾರದ ಕಾರಣ ಪೆಟ್ಟನ್ನು ತಿನ್ಪೇರು. ಬಾಬಾ ಈ ದುಃಖನು ಸ್ವಂತ ಸಹನೆ ಮಲ್ಪೆ ಎಂಕಲ್ನ ಪ್ರಿಯತಮೆ ಬಾಬತ್ತೆ ಪೆಟ್ಟು ತಿನ್ನೊಂದಿತ್ತನ ಸಹ ಶಿವ ಬಾಬನು ನೆನಪು ಮಲ್ತೊಂದು ಪಂದ ಪನ್ಪೇರು. ಅಂಚಿನಕ್ಲು ಮಸ್ತ್ ಖುಷಿ ಟುಪ್ಪೇರು. ಈ ಮಸ್ತ್ ಖುಷಿ ಟುಪ್ಪೋಡು ಬಾಬರ್ದು ಎಂಕುಲು ಆಸ್ತಿನ ದೆತೊಂದುಲ್ಲ ಬೇತೆಕ್ಲೆಲ್ಲ ಎಂಕುಲ ಸಮಾನ ಮಲ್ತೊಂದುಪ್ಪ. ಬಾಬನ ಬುದ್ಧಿ ಅಂತೂ ಬುದ್ಧಿರಂತೂ ಈ ಏನಿದ ಚಿತ್ರ ಮಸ್ತ್ ಉಪ್ಪುಂಡು. ಇದಕ್ಕೆ ಮಸ್ತ್ ಮಹತ್ವಕ್ಕೆ ಕೊರ್ಪೇರು. ವಾ ಜೋಕುಲು ವಿಚಾರ ಸಾಗರ ಮಂತನ ಮಲ್ತದ ಇಂಚಿಂಚಿನ ಚಿತ್ರವನ್ನು ಮಲ್ಪವರು ಅಂಚಿನಕಲಿಗೆ ಬಾಬಾ ಸಹ ಅಭಿನಂದನೆಯನ್ನು ತೆರಿಪವರು. ಅತನ ಈ ರೀತಿ ಪನುಲಿ ಬಾಬಾ ಅಂಚಿನ ಜೋಕ್ಲಿಗೆ ಪ್ರೇರಣೆ ಕೊಡ್ತಿರು. ಏನಿ ಚಿತ್ರವನ್ನು ಸಹ ಮಸ್ತ್ ಎಡ್ಡೆ ಮಲ್ತಿರು. 84 ಜನ್ಮನ್ನು ತೆರೆಯೊಂದು ಪುಣ್ಯದವರ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದಿರು. ಇನ್ನು ಮಸ್ತ್ ಎಡ್ಡೆ ಚಿತ್ರ ಅದುಂಡು. ತ್ರಿಮೂರ್ತಿ ಗೋಡದ ಚಿತ್ರೋಡ್ದುಲ ಇಂದೆಟ್ಟು ಜ್ಞಾನ ಎಡ್ಡೆ ಅದುಂಡು. ಎಂಕ್ಲಿತ್ತ ಮಿತ್ತೆ ಏರೊಂದುಲ್ಲ ಏತು ಸಹಜ ಅದುಂಡು. ಬಾಬಾ ಒತ್ತದು ಲಿಫ್ಟ್ ಕೊರಪೇರು. ಬಾಬಾರ್ದು ಶಾಂತಿಪೂರ್ವಕವಾದ ಆಸ್ತಿಂದ ತಂದುಲ್ಲ. ಏನಿದ ಚಿತ್ರದ ಜ್ಞಾನ ಮಸ್ತ್ ಎಡ್ಡೆ ಅದುಂಡು ಇಂದೆಟ್ಟು ತೆರಿಪೋಡು. ನಿಕ್ಲು ಹಿಂದುಲತ್ತು ದೇವಿ ದೇವತೆ ಧರ್ಮದ ಪ್ರಾತುಲ್ಲರು. ಒಂಚು ವೇಳೆ ಎಂಕ್ಲು 84 ಜನ್ಮನು ದೆತೊಂದಿನೆ ಪಂದು ಕೇಂದ್ರಕ್ಕೆ ತೆರಿಪಲೆ. ಅರೆ ಎಂಕುಲು 84 ಜನ್ಮನು ದೆತೊಂದ ಪಂದು ದೇಹ ತೆರಿವನು ಜೇರು. ಇತ್ತೆ ಕೂಡ ನೆನಪು ಮಲ್ತೊನ್ಲೆ ಅಪಗ ನಿಕುಲು ಕೂಡ ಸುರುತ ನಂಬರ್ಡ ಬತ್ತದು ಬಿಡ್ಪಾರು. ತಮ್ಮ ಕುಲ ತಕುಲಾದ ಇತ್ತರಡೆ ಮಾತೆಲ್ಲ 84 ಜನ್ಮನು ದೆತೊನರೆ ಸಾಧ್ಯನೇ ಪನಪನ ಪ್ರಶ್ನೆ ಅಕ್ಲಿಗೆ ಬರ್ರೆ ಸಾಧ್ಯ ಇಚ್ಚಿ. ಅರೆ ಎಂಕುಲು ತಡವಾದ ವೈದ ಪಂದು ನಿಕುಲು ತೇಗ ತೆರಿಯುన్నారు. ಬಾಬಾ ಮಾತ ಜೋಕ್ಲಿ ತೆರಿಪೇರು ನಿಕುಲು ಭಾರತವಾಸಿಗಳು 84 ಜನ್ಮನು ದೆತ್ತಂದರು. ಇತ್ತೆ ಕೂಡ ಆಸ್ತಿನ ದೆತ್ತೊನ್ಲೆ ಸ್ವರ್ಗೋಗು ನಡಪಲೆ ನಿಕುಲು ಜೋಕುಲು ಯೋಗೋಡು ಕುಲ್ಲುವರು. ಏನೇ ನೆನಪು ಮಲ್ಪರಂದಿತ್ತಂಡ ಮಸ್ತ್ ಖುಷಿ ಇಟ್ಟುವರು. ಎಂಕ್ಲು 84 ಜನ್ಮನು ಪೂರ್ಣ ಮಲ್ತದ ಎಂಕ್ಲಿತ್ತೆ ಬಿರ ತಿರುಗಿದು ಪೋಪ ಎದುಂಜಿ ಖುಷಿ ಆಪನು. ಸೇವೆ ಮಲ್ಪನ ಉಲ್ಲಾಸ ಲೊಪ್ಪನು ತೆರಿಪದ ಕೊರ್ಪುನ ಮಸ್ತ್ ವಿಧಾನಲ ನಿಕ್ಲೆಗ್ ತಿಕ್ಕೊಂಡು. ಏನಿದ ಚಿತ್ರೋಡ್ಲ ತೆರಿಪಲೆ ಚಿತ್ರ ಮಾತಲ ಬೋಡತ್ತೆ ತ್ರಿಮೂರ್ತಿ ಚಿತ್ರಲ ಬೋಡು. ಬಾಬಾ ತೆರಿಪೋಯರು ನಿಕ್ಲು ಎನ್ನ ಭಕ್ತರ್ನ ಕೈತಲ್ಬೋದು ನಿಕ್ಲು ಈ ಜ್ಞಾನ ತೆರಿಪಲೆ. ಅಕ್ಲು ಮಂದಿರೋಡು ತಿಕ್ಕುವರು. ಮಂದಿರೋಡ್ಲ ಈ ಏನಿದ ಚಿತ್ರದ ಬಗ್ಗೆ ತೆರಿಪದ ಕೊರ್ಲೆ. ಇಡೀ ದಿನ ಎಂಕುಲು ಬಾಬನ ಪರಿಚಯನ ಕೊರದು ಏರ್ನ ಕಲ್ಯಾಣ ಮಲ್ಪಡು ಮನ್ಪುನ ಬುದ್ಧಿ ಡುಪ್ಪಡು. ದಿನ ಪ್ರತಿದಿನ ಬುದ್ಧಿದ ಬೀಗದ ಎತ್ತೊಂದು ಹೋಗ್ಕೊಂಡು ಏರ ಆಸ್ತಿನ ಪಡೆಯಲು ಹಾಕೊಂಡು ಅಕ್ಲು ಬರ್ಪೇರು. ದಿನ ಪ್ರತಿದಿನ ಕಲ್ಪತೊಂದೆ ಉಪ್ಪೇರು. ಕೆಲವರ ಮಿತ್ತು ಗ್ರಹಚಾರ ಕುಲ್ಲನ್ನು ಹೊಂದಿ ತನ್ನ ಬಾಬಾಗ ತೆರಿಪೋಡು ಹಾಕೊಂಡು ಎಂಕುಲ ಮಿತ್ತು ಗ್ರಹಚಾರ ಉಂಡು. ಆಯ್ನದವರ ಎಂಕುಲೇದು ಸೇವೆಯ ಒಂದು ಇಚ್ಚಿ ಪನ್ಪುನಿನ ಅಕ್ಲು ತೆರಿವನ್ನೇ ಇಚ್ಚಿ. ನಿಗುಲು ಜೋಕುಲ ಮಿತ್ತು ಮಹತ ಜವಾಬ್ದಾರಿ ಉಂಡು. ತಮ್ಮ ಸಮಾನ ಬ್ರಾಹ್ಮಣ ಆದ ಮಂತೊಂದು ಪುಲೆ ಸೇವೆ ಪುಣ್ಯದವರ ಮಸ್ತ್ ಖುಷಿ ಉಪ್ಪುಂಡು. ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಬಾಬಾಗು ಬಾಂಬೆಡ್ ಸರ್ವಿಸ್ ಮಲ್ಪೆರ ಮಸ್ತ್ ಮಜಾ ಬರೊಂದಿತ್ತನು. ಮಸ್ತ್ ಜನ ಪೊಸ ಪೊಸತ್ತು ದಕುಲು ಬರೊಂದಿತ್ತೇರು. ಬಾಬಾಗು ಸರ್ವಿಸ್ ಮಲ್ಪೋಡು ಬಂದು ಮಸ್ತ್ ಮನಸ್ಸಾಪುಂಡು. ಅಂಚನೆ ಜೋಕುಲ ಸಹ ದಯ ಹೃದಯ ಅವಡು ಸರ್ವಿಸ್ ಉಪ್ಪೋಡು ಏನು ಮನಸ್ಸು ಉಪ್ಪಡು. ಓಡಿ ಮುಟ್ಟ ಎಂಕುಲು ಏರನ್ಲ ತಮ್ಮ ಸಮಾನ ಮಲ್ತೊನು ಜನ ಅಡಿಮುಟ್ಟಗ್ ಭೋಜನೊನ್ಲ ಸೇವೆ ಮಲ್ಪೆರಬಲ್ಲಿ. ಸುರುಕಿಯನ ಪುಣ್ಯ ಕಾರ್ಯನ ಮಲ್ಪೋಡು. ಪಾಪ ಆತ್ಮೇರನ ಪುಣ್ಯಾತ್ಮ ಅದು ಮಲ್ತದು 5 ಬಕ್ಕ ರೊಟ್ಟಿನ ತಿನ್ಪೆ. ಇಂಚೆ ಸರ್ವಿಸ್ ಇಡುಪೋಡು ಹಾಕೊಂಡು ಬೇತೆಗಳ ಜೀವನ ಸಫಲ ಮಲ್ಪದು ಮಲ್ಪಲೆ ಅಪಗ ರೊಟ್ಟಿ ತಿನ್ಪೆ. ಇಂಚೆ ತಮ್ಮ ಸಮಾನ ಬ್ರಾಹ್ಮಣ ಅದು ಮಲ್ಪುನ ಪ್ರಯತ್ನ ಮಲ್ಪುಂಡು. ಜೋಕ್ಲೆಗದಿ ಮಾಸಪತ್ರಿಕೆ ಬರ್ಪುಂಡು. ಅಂಡ ಬೀಕೆಲು ಇದೊಂಜಿ ಓದುಚೇರು ಎಂಕು ತಾನೇ ಓದುಜೆ ಓದು ನಾವು ಇಂದು ಪಿದೈದಕ್ಲೆಗಾದ ಬಂದು ತೆರಿವಿರು. ಇದಕ್ಕೆ ಬಾಬಾ ತೆರಿಪೇರು ಶಿಕ್ಷಕರ ಇಜ್ಜಂದೆ ಬರೀ ಪಿದೈದಕ್ಲೆಗೆ ಎಂಚಿನಲ್ಲ ಅರ್ಥ ಆಪುಜಿ. ಇನ್ನೇನು ಓದುದು ರಿಪ್ರೆಸ್ ಅವಾರ್ಡ್ ಬಂದು ಇಂದು ಬ್ರಹ್ಮಕುಮಾರ ಕುಮಾರಿಯರಿಗಾದೆ ಉಂಡು. ಅಂಡ ಅಕುಲೆ ಓದುಜೇರು. ಮಾತ ಸೇವಾ ಕೇಂದ್ರದ ಮಟ್ಟಿಗೆ ಬಾಬಾ ಕೇನೇರು. ಮಾತ ಪತ್ರಿಕೆಯನ್ನು ಏರು ಓದುವಿರು. ಪತ್ರಿಕೆ ಎಂಚಿನ ತೆರಿಯುಂಡು. ಓಡಿ ಮುಟ್ಟ ಸರಿಯಾದುಂಡು. ಪತ್ರಿಕೆಯನ್ನು ಕನಪನಕಲೆಗ್ಲ ಸಹ ಉಮ್ಮಂಗನು ಕನಪವುದು. ನಿಕ್ಲು ಮಸ್ತ್ ಎಡ್ಡೆ ಪತ್ರಿಕೆನು ಕನಪದರು. ನಿಕ್ಲಿಗೆ ಧನ್ಯವಾದ ತೆರಿಪವೆ. ಪರಿಶ್ರಮ ಮಲ್ತದ್ದು ಮಾಸಪತ್ರಿಕೆಯನ್ನು ಓದುದು. ಈ ಜೋಕುಲು ರಿಪ್ರೆಸ್ ಆಯಿರಗಾದುಂಡು. ಅಂಡ ಜೋಕುಲೆ ಓದುಜೀರು ಏರ್ನ ಪುದರು ಪ್ರಸಿದ್ಧ ಆದುಂಡು. ಅಕ್ಲೇನು ಬಾಬಾ ಭಾಷಣ ಮಲ್ಪೆರಗಾದ ಇಂಚಿನ ಅಕ್ಲಿನ ಎಂಕ್ಲ ಕೈತಲ್ ಕಡಪುಟ್ಲೆ ಬಂದು ನಿಮಂತ್ರಣ ಕೊಡ್ಪೇರು. ಅಪ ಬಾಪ ತೆರಿಯುನೇರು ಮೊಕುಲು ತಾನು ಭಾಷಣ ಮಲ್ಪುನ ಕಲ್ತಿಚೇರು ಆಯ್ನದವರನೆ ಕಲ್ಪ ಕಡಪುರ್ದು ಕಡಪುಡ್ಲೆ ಬಂದು ಕೇನುವೇರು ಐದವರ ಸೇವಾದಾರರಿಗೆ ತೊಂಚಿ ಕವರ ಕೊರಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬುಕ್ಕ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿದ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ರಾಜ್ಯ ಪದಕವನ್ನು ತೇತೊಂಡ್ರೆ ಮಾತೆರ್ನ ಮನಸ್ಸನ್ನು ಖುಷಿ ಮಲ್ಪಡು ಮಸ್ತ್ ಮಸ್ತ್ ಧೈರ್ಯದೆಯದು ತನ್ನ ಬೊಕ್ಕ ಸರ್ವನ ಕಲ್ಯಾಣ ಮಲ್ಪಡಾಪುಂಡು. ಅವಿಶ್ರಾಂತ ಸೇವೆ ಮಲ್ಪಡಾಪುಂಡು. ರಡ್ಡು ದೇಹಾಭಿಮಾನೋಡು ಬತ್ತದು ಸೇವಾ ಭಂಗ ಮಲ್ಪೆರಬಲ್ಲಿ. ಸದಾ ಪುಣ್ಯದ ಕರ್ಮನೆ ಮಲ್ಪೊಡು. ತಮ್ಮ ಸಮಾನ ಬ್ರಾಹ್ಮಣಾದ ಮಲ್ಪನ ಸೇವೆ ಮಲ್ಪಡಾಪುಂಡು. ಸೇವಾಧಾರಣ ಪ್ರತಿ ಗೌರವ ದೇವಡಾಪುಂಡು. ವರದಾನ ಮನನ ಶಕ್ತಿದ ಮೂಲಕ ವ್ಯರ್ಥದ ಪುದೆಯನ್ನು ಸಮಾಪ್ತಿ ಮಲ್ಪುನಂಚಿನ ಸದಾ ಶಕ್ತಿಶಾಲಿ ಭಾವ. ಆತ್ಮದ ಮಿತ್ತು ವ್ಯರ್ಥದನೆ ಪುದೆ ಉಂಡು. ವ್ಯರ್ಥ ಸಂಕಲ್ಪ, ವ್ಯರ್ಥ ನುಡಿ, ವ್ಯರ್ಥ ಕರ್ಮ ಇಂದೆರ್ದು ಆತ್ಮ ಪುದೆಯಾದ ಬಿಡುಪುಂಡು. ಇತಿ ಪುದೆನು ಸಮಾಪ್ತಿ ಮಲ್ಪುಲೆ ಸಮಾಪ್ತಿ ಮಲ್ಪೆರಗಾದು ಸದಾ ಸೇವಿಡು ವ್ಯಸ್ತಾದ ಪುಲೆ ಮನನ ಶಕ್ತಿನ ಜಾಸ್ತಿ ಮಲ್ತೊಲ್ಲೆ. ಮನನ ಶಕ್ತಿದ್ದ ಆತ್ಮ ಶಕ್ತಿಶಾಲಿ ಆದ ಬಿಡುಪುಂಡು. ಎಂಜ ಭೋಜನವನ್ನು ಜೀರ್ಣ ಮಲ್ಪುನೆರ್ದವರ ನೆತ್ತರಾಪುಂಡು. ಐದು ಬೊಕ್ಕ ಆ ಶಕ್ತಿ ಕೆಲಸ ಮಲ್ಪುಂಡು. ಅಂಚೆನೆ ಮನನ ಮಲ್ಪುನೆರ್ದವರ ಆತ್ಮಡು ಶಕ್ತಿ ಜಾಸ್ತಿ ಆಪುಂಡು. ಸ್ಲೋಗನ್ ಏರ್ ತನ್ನ ಸ್ವಭಾವನು ಸರಳವಾದ ಮಲ್ತೊನೆರು ಆಕಲ ಸಮಯ ವ್ಯರ್ಥ ಆದ ಪೂಜೆ. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ ನಿಶ್ಚಿಂತ ಆಲೆ. ಏರು ನಿಶ್ಚಯ ಬುದ್ಧಿದ ಉಪ್ಪಿರಕಲು ನಿಶ್ಚಿಂತ ಉಪ್ಪಿರಕಲು ಒವ್ವೆ ಪ್ರಕಾರದ ಚಿಂತನೆ ಅತ್ತನ ಚಿಂತೆಡು ಪೂಜೆರು ಎಂಚಿನಾಂಡು ದಯಗಾಂಡು ಇಂಚ ಆಪುಜಿ ಇಂದು ವ್ಯರ್ಥ ಚಿಂತನೆಯಾದುಂಡು. ನಿಶ್ಚಯ ಬುದ್ಧಿ ನಿಶ್ಚಿತ ಅಕುಲ ಏಪಲ ವ್ಯರ್ಥ ಚಿಂತನೆ ಮಲ್ಪುಜೆರು. ಸದಾ ಸ್ವ ಚಿಂತನೆ ಪುನಕಲು ಸ್ವ ಸ್ಥಿತಿರ್ದು ಪರಸ್ಥಿತಿದ ಮಿತ್ತು ವಿಜಯ ವಿಜೇತ ವಿಜಯಿ ಪ್ರಾಪ್ತಿ ಮಲ್ತೊನೇರು. ಚ ಓಂ ಶಾಂತಿ.